ವರದ ಮಧುರ ವಿಘ್ನೇಶ ದೇವ ಜಗದೀಶ ಮೋದದಿಂದ ನಿನ್ನ ಮಹಶೇಷ ಗರಿದೋ ಹರನ ಸುಕುಮಾರ ಸಕಲಾಗಮಗಿ ಸಾಕಾರ ಹರೆಯಲು ಮಹೇಶ ಮದಪೂರ ವಿಘ್ನೇಶ ದೇವ ಜಗದೀಶ ಮೋದದಿಂದ ನಿನ್ನ ಪಾಲಿಸು ಗಜವದನ ಸುಗುಣ ವಿಶಾಲ ದಯಾ ಸದನ ಗಜವದನ ಸುಗುಣ ವಿಶಾಲ ದಯಾ ಸದನ ಸುಗುಣ ವಿಶಾಲ ದಯಾ ಸದನ ಬಾಲಿಗಿರಿ ಜಯಳ ಬಾಲನೆನೆಸಿರಿಪು ಬಾಲಿಗಿರಿ ಜಯಳ ಬಾಲನೆನೆಸಿರಿಪು ಜಾಲವರಿದು ಜಯಶೀಲ ನಿಲ್ಲಲು ಪಾಲಿಸು ಗಜವದನ ಸುಗುಣ ವಿಶಾಲ ದಯಾ ಸದನ ಸುಗುಣ ವಿಶಾಲ ದಯಾ ಸದನ ತತ್ತೋ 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 ದಿನ್ನತೈ ದಿತ್ತೋ ದಿತ್ತೋ ದಿಂ ತಗಿಡ ದಿನ್ನತೈ ತಗಿಡ ದಿಂ ತಗಿಡ ದಿಂ ತಗಿಡ ದಿನ್ನತೈ ತೋಂ ತಗಿಡ ತೋಂ ತಗಿಡ ತೋಂ ತಗಿಡ ದಿನ್ನತೈ ತೋಂ ತಾ ದಿನ್ನತೈ ದಿಂ ತಗ ದಿನ್ನತೈ ತೈ ದಿನ್ನತೈ ತೈ ದಿನದಾ ದಿನ ತೈ ದಿನದಾ ದಿನ ತೈ ದಿನದಾ ದಿನ ತೈ ತೈ ತತ್ತ
ಸೌರಭದೊಡನೇತ್ರೇ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೂ ಅಂಬಿಕಾ ಸುತ ವಿಘ್ನರಾಜನ ಹಿರಿದು ಸಂಸ್ತುತಿಸಿಯೇ ಅಂಬುನಿದೆಯಾತ್ಮಜೆಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದ ಅಂಬುಜಕ್ಕೆ ಬಡಮಡುತ್ತ ವರ್ಣಿಪೆ ನೀ ಕಥಾಮೃತವ ಬಾಬಾರೋ ಬಾರೆಲೋ ಗೋಪಬಾಲ ಗೋಪಬಾಲ ಗೋಪಾಲ ಶ್ರಾವಣದ ನಟ್ಟಿರುಳ ಕತ್ತಲೆಯಲಿ ದೇವಕಿಯ 8ನೆಯ ಗರ್ಭದಲ್ಲಿ ಕಾವಲಿರುವ ಕೂಳ ಭಟರ ಸೆರೆಮನೆಯಲ್ಲಿ ದೇವಕಿಯ 8ನೆಯ ಗರ್ಭದಲ್ಲಿ ನವಮಾಸದಲ್ಲಿ ನವರೂಪದಲ್ಲಿ ಬಾಬಾರು ಬಾರಿಲು ಗೋಪಬಾಲ ಕರುಣಲವಾಲ ವೇಣುಗನಲೋಲ ಗೋಪಾಲ ಗೋಪಾಲ ವಿಜಯ ದಾಯಿಗೆ ಏನಡ ಕೋಪ ಬೇಗ ಬರ್ರೆ ಬಂದಿರತ್ತ ಈ ಬರ್ರೆ ಬಂದು ಕೊಟ್ಟೆ ತಾನು ಗೊತ್ತು ನನಗೆ ಯಾನ್ ಬರಿಯರ ಪಂತಿನಿ ಓಡೆಗ ಈ ಬೈದಿನಿ ಓಡೆಗ ಹೊರ ಸರಿ ಕಣ್ಣು ಬುಲ ತೂಲಗೆ ಆಯ್ತು ತೂಪುನ ದಾದು ಆಂಡಲ್ಲ ಇವರ ತೂಲ ಆವು ತೂಪೆ ಕಿಟ್ನಯ್ಯ ಒಂದು ಕುಕ್ಕುದ ಗಟ್ಟೆ ಹತ್ತು ಕಿಟ್ನಯ್ಯ ಒಂದು ಗೋಲ್ದ ಗಟ್ಟೆ ಕಟ್ಟಾನೆ ಮರ ಮರ
ಬರಬೇತೆ ಅಂದ್ರೆ ನಾನೇ ಕಟ್ಟೆ ಕಟ್ಟೆನೇತ ಆಂಡಲ ನಿನ್ನ ತಪ್ಪು ತಪ್ಪೆ ಆವಡಿ ಬುದಿಯ ಬೇಡ ಕುಂಚಿಟ್ನಯ್ಯ ಅಂದ ಇತ್ತೆ ಇತ್ತೆ ಸಮಾಡು ಈ ಬರೆಯ ಪಂತಿಂದೆ ನಾನು ಬೇಗ ಬರೆಯದ ಪಂತಿಂದ ಗೊತ್ತುನಾ ನಮ್ಮ ಏಪೊಲದಲ್ಲಿ ಕೈಕಂಜಿ ಮೇಲೆ ಹೋಗ್ನಾ ಬೊಡ್ಸಿ ಯಾನ ಬೇತನೇ ಒಂದು ಮಲ್ಲ ಪುಲ್ಲ ಪಡ್ಪು ತೂತೆ ಓ ಅಂಚೆ ತೂಲಗೆ ಆಗಿರಿಯಡಿಯುಳು ಗೋಗಳ ಕಾಯುವ ಆಗಿರಿಯಡೆಯುಳು ಗೋಗಳ ಕಾಯುವಾಗ ಬೇಗನೆ ವಿಜಯ ಬಾಬಾ ಬೇಗನೆ ವಿಜಯ ಆಗಿರಿಯಡೆಯೊಳು ಗೋಗಳ ಕಾಯುವ ಬೇಗನೆ ವಿಜಯ ಬಾಬಾ ಬೇಗನೆ ವಿಜಯ ಬಾಬಾ ಬಾಬಾ ಈಗಲೇ ನಾವನು ರಾಗದಿ ಕೊಳಲಿನ ಈಗಲೇ ನಾವನು ರಾಗದಿ ಕೊಳಲಿನ ಗಾನವ ಬೀರುವ ಭಾವಿಜಯ ಈಗಲೇ ನಾವನು ರಾಗದಿ ಕೊಳಲಿನ ಗಾನವ ಬೀರುವ ಭಾವಿಜಯ ಆಗಿರಿಯಡೆಯೊಳು ಗೋಗಳ ಕಾಯುವ ಬೇಗನೆ ವಿಜಯ ಬಾಬಾ ಬೇಗನೆ ವಿಜಯ ಬಾಬಾ ದಿಂತನ ದಿನ್ನತೈ ತೋಂತನ ದಿನ್ನತೈ ದಿಂತನ ದಿನ್ನತೈ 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 ದಿಂತನ ದಿನ್ನತೈ ತೋಂತನ ದಿನ್ನತೈ ದಿಂತನ ದಿನ್ನತೈ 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 ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಿನ್ನತೈ ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಗದೇಮಿ ತಗಡ ತಿನ್ನತೈ ದಿಂದನ ದಿನದಿ ಒಂದರ ದಿನದಿ ಐ ದಿನದಿ ಐ ದಿನದಿ ಐ ದಿನದಿ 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 ನನ್ನೆಲ್ಲ ಮುಗೀತಿ ಜಯ ಇಂದಾಕಿಟ್ನಾಯ ಈಗ ಬಿರ ಮೋಸಂ ಅಂತ ಈ ಪಂದಿನತ ನಮ್ಮ ರಜ್ಜನ ಒಟ್ಟಿಗೆ ಅಂತ ಒಂದು ಈ ಎಣ್ಣ ಪಂದಿ ಬೇಗ ಅಂತ ಇಂದೆ ಯಾನ್ ದಾರ ಪಂತಿನಿ ನಮ್ಮ ನಲಿಪುನಗ ಏಪೊಲ ತಾಲೊಡೆ ನಲಿಪೋಡು ಇದೆಲ್ಲ ಐಕ್ ಯಾನ್ ದಾದ ಪಂತಿನಿ ನಮ್ಮ ನಲಿಪುನಗ ಏಪಲ ಶ್ರುತಿ ತಾಳ ಲಯಬದ್ಧವಾದ ನಲಿಪೋಡು ಓ ಅಂದ ಅವ ಅಂಚ ಹತ್ತು ಮಾರಯ ಒರಾರೆ ಕೊಡ್ದು ಬಲವು ನಾ ಯಾನ್ ಬೇಗ ಬರಿಯರ ಪಂತಿಂದ ಗೊತ್ತುಂಡ ಯಾನ್ ಬೇತಿನ ಒಂದು ಮಲ್ಲ ಪುಲ್ಲ ಪಡ್ತು ಪಂಡತ್ತ ಹಾ ಅಲ್ಲ ಆಡೆ ತೂಲ ಬಾನಗ ಮುತ್ತ ಕೊರ್ಪಿನ ಅನ್ಸಿತ್ ನಂಗೆ ಮಲ್ಲ ಬೆಟ್ಟ ತೊಂದತ್ತ ಗೋವರ್ಧನಗಿರಿ ಪಂಡೈತ ಪುದರೆ
ಹಾ ಅಲ್ಪ ಪರ್ಪಿನಿಯದ ಹೊಸರ್ಲಾ ಉಂಡು. ಓ ಪರ್ರೆ ಉಂಡಾ? ಹಾ ನಮ್ಮ ಮಾತೆಲ್ಲ ಅಡೆಗೆ ಪೋಯ್ ಉತ್ತು ಯಾನಿನ ದಾದ ಪಂದಿತ್ತೆ ನಮ್ಮ ಬಂಜಿದ ಬಡಗುತ್ತೆ ನಸಕನೇರ ಪಂದಿತ್ತ ಕನ ಇದನ ಈ ಕನ ಇದನ ಯಾನ್ ಕನ ಇಜ್ಜಿ ನಂಗೆ ಗೊತ್ತಿತ್ತು ಏಕೆ ಕಂದೆ ದಾ ಚಕ್ಕುಲಿ ಹಾ ದಾ ಉಂಡೆ ಹಾ ದಾ ಜಿಲಾಬಿ ಓ ಜಿಲಾಬು ಅತ್ತವ್ ಜಿಲೇಬಿ ಅವು ಉಳಾವ ಒಂಜೇತ ದಾ ಇತ್ತೆ ಕೋಪುನೆ ತುಂಬ ಪಂತ ಕಟ್ಟು ಹಾ ಕಾರಿಲ್ಲ ಹಾ ತಾತ ಗೊತ್ತುಂಡ ಓ ಆ ಗೋವರ್ಧನ ಗಿರಿ ಹಾ ಏ ಸುರುಪೋದು ಮುಕ್ತೇರ ಹಾ ಅಕಲಿಗ ತೆನಸ್ ಪೂರ ಅಕಲಿ ಹಾ ಯಾ ಸುರುಪೋದು ಮುಕ್ತೇಂಡ ಆ ತೆನಸ್ ಪೂರೆಂಗ್ ಹಾ. ಈ ಸುರುಪೋದು ಮುಕ್ತೇಂಡ ಆ ತೆನಸ್ ಪೂರೆಂಗ್ ಹೌದಾ ಅಂಚ ವಂಚನೆ ಕಾಟಿಲ್ಲ ಹಾ ದಾ ಒಂಜಿ ಒಂಜಿ ದಾ ರಡ್ಡು ರಡ್ಡ್ ದಾ ಮೂಜಿ
ಕೃಷ್ಣ ಬಲರಾಮ ಜೋಕುಲಿಯರನು ಹಿರಿಯರೆಂದು ನಮ್ಮ ಪಿತಡಂದಲ್ಲ ನಮ್ಮ ದುಂಬುದ ಕಾರ್ಯಸೂತ್ರದ ವಿಚಾರನು ದಾನನಿಕ್ಲಣ ಮದಿಪ್ಪು ಕೃಷ್ಣ ಕೈತಲ್ಲ ನಂದ ಗೋಕುಲಾಡು ಬುಲೆಯೊಂದುಲ್ಲೆಗೆ ಎಲ್ಲಿಯ ಬಾಲರಂಚಿನ ತೋಜುವೆಂದು ಮಾತೆರ್ಲ ಒಟ್ಟಿಗೆ ಹೋದು ಅವನ ಮುಗಿದ ಅಲ್ಲ ಬಿಡ್ಸೆಗೆ ನಮ್ಮ ಕಂಸರಾಜರು ಹಿಂಚಿಪೂರ್ತಿ ಸಿಂಗಿ ಮಿರೇತ ಪೂತನಿ ಪನ್ಪುನಲ್ಲನ್ನು ಕಡಪುಡಿರತ್ತ ಅಂದು ದಾನ ಆಡಿತ್ತೆ ಆ ಪೂತನಿನೇ ಆ ಕೃಷ್ಣ ಕೇಳ್ತು ಅಯ್ಯೋ ಎಂತ ಎಂತ ದಾಲಾತಿಜಿ ಆ ಪೂತನಿನು ಮದುಮೇಪನಿ ಬಂದು ಎಂಕುಲ್ನೊಲೆ ನಿಘಂಟಾದಿತ್ತುಂಡು ಆಂಡಾದೆತ್ತು ಪಾಡಿನಾಯ್
ಎನ್ನಾಜದ ಮಂಟಮೆನು ನೆಲ ಸಾಮವಂತನು ನನ್ನ ಇಂಚತ್ತು ಆ ಕಣ್ಣಜ್ಜು ಕೃಷ್ಣನು ಕೆನಿಟೆ ಗಿಡಗ ಓಡು ನಮ್ಮ ನಿಜ ರೂಪ ಮದೆ ಮಲ್ತದು ಮೊದಲಾರು ಪಡುಬೋಡು ಏರೇರಿ ಎಂಚಂಚ ಒಬ್ಬರು Gamitan si Pai kalau itu
ಜತೊಲ್ವೆ ಹಾ. ಬತ್ತಿ ಜೋಕ್ಲೇನೆ ವರಿ ಎಲ್ಲ ಕಣಿಂಗ್ವೆ ಆವಂದ ಎಡ್ಡೆ ಮಾದಿಪು ಯಾನಂಚ ಹೋಗ್ಬೇ ಗೊತ್ತುಂಡ ಯಾನಂಜಿ ಬರ್ಲುದು ಬಂಡಿದರು ಬಡು ಜೋಕುಲು ಗಬ್ಬು ನಡೆ ಬಾಪ ಜೋಕುಲು ಬಂಡಿಡು ಕುಲ್ಲುನ ಆಸಿಡು ಎನ್ನಗೈತಡೆ ಬನ್ನಗ ಅಕ್ಕಲ ಮೈತ ಮೆತ್ತು ಚಕ್ರಾನ ಬಾಬದು ಹಣ ತಡಿಸ್ ಕೆಡಸೋಣ ಬರ್ತಿ ಹೋಯ್ದು ಮಗು ಎಂಕ್ಲೆನಾ ಎಂಕ್ಲೆನ್ ಕೆರಿಯರ ತೀಯನ ನೀನಾನ ಬುಡಯ
ಕುಮಾರಯಾನ ನಿಖಿಲ್ ಅಂಚಿತ್ನ ಕೆಂಗುಡೆ ಕೆರ್ರನೆ ಬೈತ್ನಾಯ ಧೈರ್ಯ ಎತ್ತನ ಬಲದು ಅಪಗಂಡ ಬಲದು ಇಕ್ಕಿನ ಕಣ್ಣು ಜನ್ನ ಕೈಕು ಎಲ್ಲ ವಿಜಯ ಒಂದು ಇಂಚಿನ ಆಚಿರಯ್ಯ ಬಂಡಿಗೆ ಪಾತರೊಂದುಂಡತ್ತ ಸೈಪಿಗೋಲ ಬನ್ನಗ
దండిలో దండిలో పోతుండు కుక్కు దండిలో పోతుండు ಸೈಪಿಕಾಲ ಮಿಕ್ಕ ಸೈಪಿಕಾಲ ಬತ್ತಂಡ ಎನಡದಾಯ ಪಾತೆರೆ ಬತ್ತ ಏರಿ ಸೈಪಿಗೋಲ ಎಂಕತ್ತು ನಿಕ್ಕು ಯಾನು ಸೊಗಡಾಸುರಿ ಎಂಕಲನ ಕಡೆತ್ತ ಎಂಚೆಂಚು ಬೀರೆರಡು ಮಾತು ಮುಕ್ಕು ತಿಂಡತ ನನನಿ ನಡಬುಡೆ ಇತ್ತೇನನಿ ನನಗೇರ್ತು ನನ್ನ ಹೊಂಜಿಕೊಂಡು ನೆತ್ತಿರು ಬರ್ತಿಡ ಯಾನು ಸೊಗಡಾಸುರನೇ ಅತ್ತು ಓಹೋ ಕೊಲ್ಲುವುದಕ್ಕೆ ಕಾಯುವುದಕ್ಕೆ ಶಕಟಾಸುರ ಇಲ್ಲ ದೈವ ಹೊರದು ಜಗಗೆ ಕೊಲ್ಲುವುದಕ್ಕೆ ಕಾಯುವುದಕ್ಕೆ ಸಲ್ಲದಿಂದ ವೈರಾಗ ಸಲ್ಲದಿಂದ ವೈರ ಎನ್ನಲ್ಲಿ ಸುಮ್ಮನೆ ಸಲ್ಲದಿಂದ ವೈರ ಎನ್ನಲ್ಲಿ ಸುಮ್ಮನೆ ಕೊಲ್ಲುವುದಕ್ಕೆ ಕಾಯುವುದಕ್ಕೆ ಎಲ್ಲ ದೈವ ಹೊರದು ಜಗಕ್ಕೆ ಸಲ್ಲದಿಂದ ವೈರ ಎನ್ನಲ್ಲಿ ಸುಮ್ಮನೆ ಕೊಲ್ಲುವುದಕ್ಕೆ ಕಾಯುವುದಕ್ಕೆ ಎಲ್ಲ ದೈವ ಹೊರತು ಜಗಕ್ಕೆ ಸಲ್ಲದಿಂದ ವೈರ ಎನ್ನಲ್ಲಿ ಸುಮ್ಮನೆ ಕೊಲ್ಲುವುದಕ್ಕೆ ಕಾಯುವುದಕ್ಕೆ ಶಕಟಾಸುರ ಬಜಿ ಕೊಡುಂಬೆರ್ಲಕ ಪಾತೆರೊಚ್ಚಿ ಕೆರಿಯರೆ ಈ 1000 ಜನನು ಕೇರುವ ಆಂಡ ಒಡಿಯನಾಂಡಲ ಬದುಕಾಯರೆ ತೀರುವ ಬದುಕಾಯರೆ ತೀರಂದಿನ ಕೆರ್ಪುನ ಅರ್ಹತೆಲ್ಲ ಇಜ್ಜಿ ಒಯ್ಕಲ ನನ್ನ ಕೆರಿಯಂದು ಬೈದಾತ ನಿಕ್ಕೆ ಅಂದಾದ ಮಲ್ತದೆ ಅಂಚಿನ ಅನ್ಯಾಯ ನಿಕ್ಕೆ ದಾದ ಮಲ್ತದೆ ಪಂತುಕ ಶಬ್ದವಾಗಿ ನಮ್ಮನೆಯಂಗೆ ಮಧುರ ಮಹೇಂದ್ರ ರಾಯನು ಕಂಸರಾಜರ್ನು ನಂಬುಗೆದ ಬಂಟೆಯಾನು ಅರಣ 60 ಆಂಡಲು ಅರಣ ಕೆರಿಯರಂದು ಬುಡಿದು ವೈದಿನ ನಿನ್ನ ಸಂಹಾರಣೆ ಅರ್ಣ ಉದ್ದೇಶಕ್ಕೆ ಐಕಾದು ಎನ್ನ ಕೈಕು ಬೂಲ್ಯ ಕೊಡ್ದು ಕಡಬಾದಿರು ಸಯ್ಯರ ತುಂಬತ್ತಾಳು ಶತ್ರುನಿಗೆ ತಾನೇ ತನ್ನ ಚಿತ್ತವೋ ಜಯಿಸದಾಗೆ ಆ
ವ್ಯರ್ಥ ಬೇಡ ವೈರ ಎಂದೊಳ್ ವ್ಯರ್ಥ ಬೇಡ ವೈರ ಎಂದೊಳ್ ದೂರ್ತದಾನವ ಶತ್ರು ತನಗೆ ತಾನೇ ತನ್ನ ಚಿತ್ರವನ್ನು ದೇಸಾನೊಳಗೆ ವ್ಯರ್ಥ ಬೇಡ ವೈರ ಎಂದೊಳ್ ದೂರ್ತದಾನವ ಶತ್ರು ತನಗೆ ತಾನೇ ತನ್ನ ಚಿತ್ತವನ್ನು ಜಯಿಸದವಗೆ ಶಕಟಾಸುರ ನಿನ್ನ ಪಾತಿರಕ್ಕೆ ಎನ್ನಗ ತೆಲಿಕೆಲ್ಲ ಬರ್ಪುಂಟು ಶತ್ರುಲು ಏರೆಗ್ಲ ಪಿದೈಜೆ ಉಲ ಇಡ್ದೆ ಪೀಡೆ ಕೊರ್ಪಿನ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಪನ್ಪಿನ ಆರ್ವೇರಿ ಪರಮ ಶತ್ರು ತನ್ನ ಉಲಾಯ್ದ ಶತ್ರುಲೇನು ಗೆಲ್ಪಂದಿನಾಯ್ ತನ್ನ ಮನಸ್ಸನ್ನು ತನ್ನ ಪುಂಡಿದೊಲೆದಿವಂದಿನ ತನಕ ತಾನೇ ಪಗಿನಾಯ್ ಅಂಚಾದು ಪೊಕ್ಕಡೆ ಪಗಿ ಕಟ್ಟದ ಹಾಳ ಹೊಡ್ಚಿ ತಿರಬೋಲ ನಿನ್ನ ಜೀವವಾದರದು ಕೊಲಿಕ್ಕದು ಏತೋ ಜನ ಸೋತದು ಮಣ್ಣು ತಿಂದು ಹೋದರು ಅವು ಎಂಕಲಾದಿರದು ಇತ್ತೇನೆ ನನಗೆ ಅರ್ದು ಏರ್ಕಾ ಬೇರ್ ಬಂದು ಹೇಳದು ಕಾಯಿಲೆದಾಯ್ದು ಕಷಾಯ ಬೆಚ್ಚಿಜಿಗೆ ಅಂಚನೆ ನಿಕ್ಕೆನ್ನ ಪಾತ್ರ ಪತ್ಯಾಪು ಜತ್ತ ಅಂಚಾಂಡ ಬಲ ಲಡಾಯಿದು ಸಂಗೀತ ಅಭ್ಯಾಸ ಮಲ್ತೊಂದುಲ್ಲ ಸಂಗೀತ ಅಭ್ಯಾಸ ಗಾಳಿ ಪಾಡ ನೀರು ಕೊಡು ಅಂಚಿನ ಮೇಲೆ ಈ ಎಂಚಿನ ಮಲ್ತ ಇಂಚಿನ ಮಲ್ತ ಈತು ಜನ ಕೆಂಗುಡೆರೆಂಕೇರಿ ಏನು ಏನ ಏನ್ ಸಾಧ್ಯ ಯಾನೆ ಏ ದಾ ನಿಕ್ಕೊಂಡು ಬೇರೆ ಹನ್ಪೆ ಈತು ಜನಕ್ಕೆ ರಕ್ಕ ಸೇರಿನ ಒಂಜಟ್ಟಿ ಬಾರ್ದು ತೂಕೊಡ್ದು ಬಿಡು ದ್ಯಾಗ ಪಂಡ ನಾಯಿಲು ಮಿನಿ ತಿಂದಂದ ಸಾದಿಡು ಬೇರೆ ಬಂಗಾತ ಐಕ್ ಐಕ್ ಅಮಸರದಾಯ್ ಪಂಡ ಮಿನಿ ಸೈದು ಕುಚ್ಚಿರ ಐಕ್ ಬನ್ನಿ ಐಕ್ ಅಂಚತ್ ಐಕ್ ಅಮಸರದಾಯ್ ಹಿಂದೈತು ನನ್ನೆಲ್ಲ ಒರಿದಿತ್ತೇರಿಂದ ಅಕ್ಲೆಲ್ಲ ಒಟ್ಟಿಗೆ ಪೊತ್ತದು ಬೊಣ್ಣೆ ಅನ್ಪೋಲಿಯತ ಉರಿದುಪ್ಪಿರ ಪನಿಯರಾಪುಜಿ ವಿಜಯ ದಾ ಎನಕ್ಕೆ ಪೋಡಿಗೆ ಪುಂಡ ಇಂಜ ಹೋಡಿಗೆ ಯವ್ವ ಎಂಗ್ ಪೋಡಿಗೆ
ಕಂದು ವಿಜಯ ಮಸ್ತ್ ಪೋಡಿಗೆ ಹಾಕೊಂಡು ಈ ಪೋಡಿ వచ్చి ഞാൻ ഉള്ളേതാ ನಾನಿಕ ಬೇರೆ ಅನ್ಪೆ ಓ ಅಡಿಬೋದು ಹಾ ನಾನು ಈ ಮಾರ್ತ ಮುದ್ದೆ ಎಡ್ಡುಗುಳ್ವೆ ಹಿಂಗ್ ಸಾಕಾಂಡ ನಂಚ ఒక ఏళ్ళ రక్క సేర్వన దోజిందా విజయ అందులే యాన్ రప్ప వत నేను కాపే అబ్బో ಈ ಉಲ್ಲತ್ತ ವಿಜಯ ಯಾನುಲ್ಲೆ ಈ ಉಲ್ಲತ್ತ ಯಾನುಲ್ಲೆ ಈತಣ್ಣ ಯಾನುಲ್ಲೆ ಇಪ್ಪೋ ಸಾಕಾಂಡ ಉಲ್ಲ ಮಾರೆ ವಿಜಯ ರಕ್ಕ ಸೇರು ಬತ್ತಿರತ್ತ ಪುಣ್ಯಾತ್ಮ ಯಾರು ಪೊಕ್ಕಡೆ ಪಂಡಿನಿ ಓ ಈ ಪೊಕ್ಕಡೆನ್ನ ಜೂತೆ ಪಂಡ್ರೆ ಜಮಾರ ಪೋಡಿಗೆ ದಾಯಿ ವಿಜಯ ನಿಕ್ಕ ಪೋಡಿಗೆ ಅಂಡ ఒక పోడిగే వందే ఆ రక్క సేన కుపూలు కొన్ను మార కోరె దాడు కొమ్మె పంచి అయిన మాత తూనగే నెక్ పన్ తుంటొంది చండి ఆకున అంచా యావు నాకు సరి యావు నమన పోయే పోయి ఆండ పోపు నెక్కు దుంబు మంచి కొడికి పోయరండు దూరా పొర్తు కడిసుండు సాదిడే పన్ప ఆ పోయి పోయి ಹಸುಗಳನ್ನೇ ಕರೆದು ಗಾಲಿಗೆ ಹೆಪ್ಪನಿಕ್ಕಿದ ಅಜ್ಜ ಮೊಸರದೆ ಕೊಳ್ಳಿರವ ಮನಿಯರು ಮೊಸರದೆ ಕೊಳ್ಳಿರವ ಸುಗಂಧಿ ಊರಿಲ ತಿರ್ಗದೆ ತೂಪು ಚೆರತ ಅಕ್ಕ ಏನೊಂದು ಪಂತೆ ಕೇನೋರ ನಮ್ಮ ಕಿಟ್ನನ ಮೋನೆ ತೋದು ವಿದಾದ್ ನಾನಿ ನಂಕ ಬೇರೆ ಒಂದೇ ಪೋತುಜಿ ಸರಿ ಇನಿ ನಮ್ಮ ನಂದು ಅಣ್ಣನ ಇಲ್ಲದ ಜಾಲದೆ ಪೋಯ್ ಕಿಟ್ನ ತಿಯ್ಯರ ತಿಕ್ಕುವೆ ತಿಕ್ಕಿಸಣದಾನೆ ಮನ್ಪುನಿ ಇಜಿಂದ ಯಶೋದಕ್ಕರ ಪಾತೆರಿದು ಒಂಜಿ ಬಚ್ಚಿದ ಬಜ್ಜಾಯಿ ತಿಂದು ಪಿದಟ್ಟ ಅಪನಾಂಡ ಪೋಯ್ ಪೋಯ್ ಬಚ್ಚಿರ ಬಜ್ಜಾಯಿ ತಿನ್ನೇರುಂಡ ಪೋಯ್ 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 Bye.
ಬಾ ಒಂದು ಪರಮೋಸ ಅಂತ ಒಂದು ಮೆಲ್ಲ ತಾಂತದೆ ಈ ಪರಬುಗು ಏನ್ ತಾಂತೇರಿ ಒಬ್ಬೋ ಪರಬಂಡಲ ಮುಂಗು ಮುಟ್ಟ ಆಸೆ ತುಳಗೆ ಓ ಉರ್ಚಿ ಸಮಜ್ಜ ಪರಬು ದೂರ ಎತ್ತೆ ಪಿದರ್ದಿ ಆಹಾ ಅವು ಮಾತಾ ಸರಿ ನಿಖಿಲ್ ಮಾತಾ ದೂರ ಪೋಂದುಲ್ಲರು ಓ ಇದು ಮಾತೈತೆ ಸಂತೆನಾ ಯಾವ ಸಂತೆಗೆ ದಾಯಿ ಪೋಂದುಲ್ಲರು ಸಂತೆಗೆ ಹೋದೋ ಬೇರೆ ಕೊಜಾಕು ಅದೇ ಮತ ಮಾಡಿ ಅಂದ ಮಾರ್ಯರ್ನ ಅಪಗಾಂಡ ಕೊರಿ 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 ಕೊಂಡು ಹೋಗಿ ಎಲ್ಲ ಸುಂಕವ ಬಿಟ್ಟರೆ ಅಂಜುವರಲ್ಲ ಬಿಟ್ಟ ಹಿಂಗಳಿರ ಕೃಷ್ಣ ಮೆಕ್ಕಲ್ನ ಜೋಕಲ್ನ ಬಾಯಿಗೆ ಮಣ್ಣು ಪಾರ್ದು ಬೇರೆ ಅಲೆ ಕೊಜ್ಜಪ್ಪು ಮಾತ ಮಾರಿ ಅರಿಪಿದಾಡ್ದೆ ಓ ಅಂದ ಅಕ್ಕನೇನ್ ಬಿಡೋಗ್ತಾವೆ ತೂಲೆ ಪ್ರತಿ ಒಂಜಿ ಸೊತ್ತುಗ್ಲ ಸರಿಯಾಯಿನ ಸುಂಕ ಕೊರ್ದು ಪೋಡು ಈಜಿಂದ ಯಾನ್ ಪೋಯರೆ ಬಿಡು ಬುಜ್ಜಿ ಹೊಸ ಕೆರಮಗಿಟ್ನ ಯಾನಿಕೆ ಸುಂಕದಾಯೆ ಸುಂಕ ಎದ್ದು ಡೆಂಗುಲು ಹೊಸ ಸಾಲ ಕಟ್ಟಾವ ಗರಿದಿನ ಮಾಗನ್ ಸಾವನ್ ಪಾವ ಅಂತ ಎಣ್ಣ ಸಂಕ ದೇರಿಯ ಕಂಡೆ ಉಂಟು ಅಂತೆ ಕಾಕರಿ ಜೊಟ್ಟಸ್ ಪಂಪುನಿ ಇತ್ತೆವನ್ ಓ ಗರಿದಿ ಸಾರೆ ಕಾ ಪೊಲಿದಿನ ಸಂಕನ್ ಸಾವನ್ ಪಾವ ಒಲ್ತ ಸಂಕ ನಮ್ಮೇರ್ ನಿಲ್ಲದ ಗಡಿ ಒಟ್ಟುಗು ಊರು ಗೆಡ್ಡೆ ಅಂತ ತುಲೆ ಬೇಗ ಸುಂಕ ಕೊರ್ಲೆ ಈಜಿನ ಯಾನಿಕ್ಲೆ ನೀ ಸಾದಿಡೆ ಪೋಯರೆ ಬುಡಾಯ ಎಡ್ಡೆ ಮನ್ಪನ ಎಡ್ಡೆ ಎಂಕು ತಾನೆ ಹಾಳು ಮಲ್ಪನ ಎಂಗ್ಲ ಕೈಟ್ ನಾಲ್ ದುಡ್ಡಿ ಪ್ರತು ನಿಕ್ಲ ಕಣ್ಣೆ ಕುಟ್ಟಡತ ಅಂದೆ ನನ್ನ ಒಂದು ಕುಲಿಂಪೆ ಕುಟ್ಟರೆ ಇಂಚ ಕುಟ್ಟುಂಡು ಬೇಗ ಸುಂಕ ಕೊರ್ಲೆ ಯಾನ್ ಈಜಿನ ಪೋಯರೆ ಬುಡ್ಪುಜಿ ಉಂಟು ಅಕಲೊಂದು ಕತೆ ಅಂತೆ ಅಕಲಿದ್ದ ಆ ನಮ್ಮ ಮಾರ್ಗದ ಬರಿಸು ಗೊಟ್ಟಿಡು
ಗಡಸು ಬೋದು ಪರ್ದು ಮೂಗು ಮುಂದ ಅಬ್ಬೋ ಬರ್ಚಪ್ಪ ಉಪ್ಪುರ ಪಾತ್ರೆ ಬಲ್ಲಿಯ ಏಕರಿಂದ ಬಾರಿ ಪಾತ್ರೆ ಒಂದಿಸ್ತದೆ ಈಗ ಪಾತ್ರೆ ಬಲ ಬರ್ಚಪ್ಪ ಕೊಡಿ ಈ ಪರಬು ಮೊಕಲ್ ಪುರ ಇಂಜರ ಗಟ್ಟಿಡು ಬಟ್ಟಿರು ಆ ನೆತ್ತ ಮಾರ್ಗದ ಬರಿತ ಕಣ್ಣಿಗೆ ಬೂರ್ದೇರು ಅಕಲ್ ನಮ್ಮ ಸುಂಡು ನೊಂದಿ ನಾಯಿ ನಕ್ಕೊಂಡಿತ್ತೀನಿ ಯಬ್ಬಾ ಐದು ತೂತುಂಡೆ ಜನ ಕಲ್ಪನೆ ಕಕ್ಕೆರ ಬೈದು ಮಾರೆ ಯಬ್ಬಾ ಅಂದು ಬೈಕೈ ಬೇನಿಗಂದು ಬೈಯಾನಗ ಚುಟ್ ಪನಿ ಪರ್ಪ ಅವೆಂತ ಸ್ವಂತ ದುಡ್ಡದೆ ನನ್ನ ಕಂಡು ದಿನ ನಡ್ತೀನಿ ಅಂಚಿಟ್ಟಿದಾದೋಡು ಕಟ್ಟಾರದೋಟ್ರ ಲೈನ್ ಕಂಡಿದ್ನೆ ಯಾವ್ಯಾವ್ಯಾವು ಹಾಳ ಹರಟೆ ಆಪುನ ಬೊಡ್ಚಿ ಬೇಗ ಸುಂಕ ಕೊರ್ಲೆ ಇಜಿನ ಯಾನ್ನಿಕಿಲ್ ನೇನು ಈ ಸಾದಿನ ಪೋಯರೇನೆ ಪಡ್ಪುಜಿ ಕೃಷ್ಣ ಇಂಕಲೊಂಚ್ ಪಾತ್ರ ಸುಂಕದ ನಿಜವೇನು ಪೇಳೋ ಸುಂಕದ ನಿಜವೇನು ಪೇಳೋ ಸುಂಕದ ನಿಜವೇನು ಬೇರು ನಿನ್ನ ಅಂಕೆ ಗಂಜುವರಲ್ಲ ನಾವಿನ್ನು ತಾಳು ನಿನ್ನ ಅಂಕೆ ಗಂಜುವರಲ್ಲ ನಾವಿನ್ನು ತಾಳು ನಿಜವೇನು ಬೇಳು ಬಿಂಕವು ಸಲ್ಲ ಬೀದಿಯೊಳು ಬಿಂಕವು ಸಲ್ಲ ಬೀದಿಯೊಳು ಕಣ್ಣು ಸೋಂಕಿದರಡಕ್ಕೂ ಪಾಲನಿ ಕೇಳು ಸುಂಕದ ನಿಜವೇನು ಕೇಳು ನಿನ್ನ ಅಂಕೆ ಗಂಜುವರಲ್ಲ ನಾವಿನ್ನು ತಾಳು ಸುಂಕದ ನಿಜವೇನು ಬೇಳು ಸುಂಕದ ನಿಜವೇನು ಬೇಳು ಎಂಕಲ ಮೋಕೆದ ಮುದ್ದು ಕಿಟ್ನೆ ಈ ಪನ್ನ ಪಾತೆರೋ ನೆಂಕು ರೇಪಾಂಡದ ಮಿಕ್ಕದ ಪೋತನ ಅಂಡ ಪೊರ್ಲ ಕಂಟದ ಆನುಯಿ ಇಚ್ಚ 4 ಜನ ತೂಪಿನಂಚ ಪೊನ್ನು ಪೊಂಜವನಕ್ಲೇನು ಉಂಟಾದ ರಗಳವನ್ಪುನ ಸಮತಪ್ಪ ಅಂತಪ್ಪ ಅಂದೆ ಎನ್ನಂಚಿನ ಪೊಣ್ಣುಲೇನು ಉಂತೇರ ಬಲ್ಲಿ ಹಬ್ಬ ಬಲ್ಲಿ ಯಬ್ಬಾ ಅಂದು ಬಂದು ಒಂದು ಬರಬು ಮಾರಸಿ ಅವಲೈ ಅದು ಏನ ಯಾ ಬರಬು ಯಾ ಜಕ್ಕಡ್ ಜವನಿ ತೂಜ ಅಂಚ ಅದು ಬಂಗಾರು ಬಾಲೆ ಇಲ್ಲದಲೈ ಪೋಲ ಮಗ ಎಂಕುಲು ಪೋಡಾಂಡ ನಿಖಿಲ್ನ ದುಡ್ಡದ ತಂಚಿಪ್ಪದೇ ಬರೋಡು ಅಂದ ಸುಂಕ ಪಂಪಳತ್ತ ಒಯ್ಕೊಯ್ ಕೇತಿತ್ತು ನಿಘಂಟುಂಡು ಏರೆರಡ ಎಂಚಿನೆಂಚಿನುಂಡು ಒಂದು ಪಲ್ಲೆಗೆ ಎನ್ನ ಪೇರು ಓ ನಿನ್ನ ಸ್ವಂತನಾ ಇವಲ್ಲ ಏರ ಸ್ವಂತ ಪೇರು ಮಾರ್ಬೇಡ ಅವಳ ಪನಿಗೆ ಪನು ಆ ಪರಬುಂಜಿ ತಿಕ್ಕುಂಡೆ ಜಾಕುನೆ ಮಾರಸಿ ಯಾ ನನ್ ಚತ್ತು ಮಾರಿದ್ ಹನಿ ಓ ಕೆಲವೇನು ಇಲ್ಲಡ್ ಪೊರಿಪುರ ಪೆಟ್ಟೆಜ್ಜಂದೆ ಪೇತ ಕೊಡಿದ ಪೇರು ಕಂತು ಮಾರ್ವಿರು ಅಂಚೆ ಅಂಚನ ಸ್ವಂತ ಸಾಕುನೆ ಆಹಾ ಹಾಳು ಹರಟೆ ಆಪಿನ ಬೊಡ್ಚಿ ಬೇಗ ಸುಂಕ ಕೊರ್ಲೆ ಇಜಿನ ಯಾನಿ ಸಾದಿಡೆ ಪೋಯರೆ ಬುಡಾಯ ಎಂಕಲ್ ಬೇಗ ಸಾದಿ ಪತ್ವಾ ಎಂಕ್ ಮಾತ ಗೊತ್ತುಂಡು ಅಪಗಾಂಡ ನಂದ ಗೋಕುಲಡಿ ಏತು ಕಡೆ ಸಂತ ಪನ್ಗೆ ಓರ್ಮ ಕಡೆಟ್ ಅವ್ಯಾನೆ ಪಂತಿನಿ ಓ ಕೌಂಟರ್ ನಾಯ ಈ ಸಾಧಾರಣ ಮೂರ್ತಿ ಅಷ್ಟು ಕಂಡ್ರೆ ಕುಟ್ಟಿ ಔಷಧ ವರ್ಮ ಕೊಡಿ ಸಂತೆ ಬರೇದು ಸಾದಿಂಡು ಓರ್ಮ ಕೊಡಿತ ಸಂತೆಗೆ ಪೋಯರೆ ಸ್ವಲ್ಪ ಸಾದಿಲುಲ್ಲ ಅವಳ ಅತ್ತಂದೆ ಸುಂಕದ ಕಟ್ಟೆ ತಪ್ಪಾದು ಕಲ್ವ ಬೇರ ಮಲ್ಪುನ ತೇರಿ ಇದೆ ಯಾನಿಕ್ಲೇನು ಉಂಟಾಯ್ನಿ ಬೇಗ ಸುಂಕ ಕೊರ್ಲೆ ಎಂಕಲ್ ಬೇಗ ಸುಂಕ ಕೊರ್ಲೆ ಎಂಕಲ್ ಕೊರ್ಪುಜ. ಎಂಕಲ್
ಬೊಟ್ಟುನೆ ಮಾರೆ ಅಯ್ಯಪ್ಪ ಸಾಕಂಡ ವಿಜಯ ಪೊಕೆನ ನರಮಾನ್ಯತೆಯನ್ನು ಓ ಕೃಷ್ಣಯ್ಯ ಹಾ ಜೋಲ್ಪಲ ಪಾಲಿತ್ತು ದಾಯಿ ವಿಜಯ ಆ ಪುಂಜೋಳು ಒಂಜೆಕ್ 10 ಸೇರ್ಪದಂತೆ ಐಟ್ಲ ಪರ ಪುಂಡತ ಐನು ನಿನಮ್ಮಸ್ ಅವ್ಬೋದು ಒಂಜೆಕ್ 100 ಸೇರ್ಪದನು ಐಕ ಪಾಲೆಲ ಯಾವನ್ ನಾಳೆ ಕುಂಟೋಲೊಲೆ ತಲ್ಲೋಡ ಅಪ್ಪ ಉಯ್ಕಲ ಪಾಲೆ ನಾನು ಎನ್ನ ಅಪ್ಪೆ ಅಮ್ಮೆ ಹಾಕುನು ಯಪ್ಪ ಎನ್ನ ಅಪ್ಪೆ ಹಾಕುನು ಅಂತ ಕೇಳ್ರೆ ಒಂದಪ್ಪ ಪುಂಜನ ಕೈ ಬೇಲೆ ಬೊಕಲ ಹಾಕುನು ಬೇಗ ಬೇಗ ನಾಡ್ ಆವು ಅಂಚಂಡ ಅಕ್ಲೆತ್ತು ನಿಕ್ ದುಂಬು ನಮ ಎತ್ತುಗ ಬಲ ನಡಪು ಧರ್ಮದ ಒರಿಪುಗಬೋಡಾದು ದೇವಕಿ ಬೊಕ್ಕ ವಸುದೇವರ್ನ ಮಗೆಯಾದ ಈ ಲೋಕದ ಬೊಲ್ಪನ ತೂಯೆ ಧರ್ಮದ ರಕ್ಷಣೆಗೆ ಬೋಡಾದು ಈ ಅವತಾರನೇ ದಿತ್ತದ ಬತ್ತೆ ಪುಟ್ಟಿನಿ ಕರ್ಪೆಲ್ಡೆ ಆಂಡಲ ನಂದ ಬೊಕ್ಕ ಯಶೋಧನ ಮೋಕ್ಯದ ಮಗೆಯಾದ ಒಲಿದು ಬತ್ತಿನಾಯೆ ಯಾನು ಮಧುರೆರ್ದು ಅಕ್ರೂರಜ್ಜರ್ ಬತ್ತಿನ ವಿಚಾರನು ಅಣ್ಣ ಬಲರಾಮನ ಪನೋಡಾತಂಡೆ ಅಂಚಾದೆ ಅಣ್ಣ ಬಲರಾಮ
ಅಕ್ರೂರಜ್ಜರು ಬೈದೇರು ಎಂಕಲ್ಲ ತಮ್ಮಲೆ ಆಯ್ನಂಚಿನ ಕಂಸ ಮಹಾರಾಜರು ಬಿರುಪರ್ಬೋಗು ಎಂಕ್ಲೈನ ಲೆಪ್ಪರೆ ಬೋಡಾದು ಅರೇನೆ ಗಡಪುರ್ದು ಕೊಡ್ತೇರಿಗೆ ಅಂಚಾದು ನಮ್ಮ ಪೋಪುನಾಂಡ ಎಲ್ಲೇ ಕಾಂಡೆನೆ ಬಿಡಾಡೋಡು ಈ ವಿಚಾರದ ಬಗ್ಗೆ ಈತಾದ ಬಂದ್ಪಣ್ಣ ಅಧಿಕೃತ ಭಾಂಡಗಳ ಜಗದಲ್ಲಿ ಉದಯದೊಳಗದಿ ಬೇಗ ತುಂಬಿಸಿ ಉದಯದೊಳಗದಿ ಬೇಗ ತುಂಬಿಸಿ ಮುದದಿ ಗಿಳಿಯರು ದೈದ ಹೊರಡಲಿ ಮುದದಿ ಗೆಳೆಯರು ದೈದ ಹೊರಡಲಿ ಮಧುರೆಗಿನೋ ಮುದದಿ ಗೆಳೆಯರು ದೈದ ಹೊರಡಲಿ ಮಧುರೆ ಅಧಿಕೃತ ಬಾಂಧಗಳ ಜಗದಲ್ಲಿ ಅಣ್ಣ ಚಿಂದ ಪನ್ಪೇನ ಹಾ ನಮ್ಮ ಮಾಮಣ್ಣೆ ಆತು ಅತ್ತೆ ಬಿರ್ತಿರಿದೆ ಪುನಾಗ ಹಾ ಹೂವಂದೆ ಕುಲ್ನ ಸಮ ಅಪ್ಪುಜಿ ಅಂದ್ ನಮ್ಮ ಇರುವೇರೆ ತೋಳು ಬೀಜ ಅವನು ಪೋಪುನತ್ ಬುಕ್ಕ ನಮ್ಮೊಟ್ಟಿಗೆ ಒಳ್ಳೆರತ್ತ ನಮ್ಮ ಜವನೇರೆ ಹಾ ಆಗ್ಲೇನ ದಂಡೇ ಪಿದಡಡು ಸರಿ ನಮ್ಮ ದಂಡು ಬಿದ್ದಾಡಿಯರೆ ಬೋಡಾದು ಏತು ಬೋಡು ಆತು ಬೋರಿದ ಗಾಡಿಲು ಸಜ್ಜಾವಾಡು ಹಾ ಪ್ರತಿ ಒಂಜೇಟ್ಲ ಅಲ್ಲೇ ಪೇರು ನೀತ ಹಾ ಉಡುಪೆ ಕಟ್ಟೆಲೇನು ಜಿಂಜಾಗ ಆವಂದ ಅಣ್ಣ ಮೆಗ್ಯ? ಮನಸ್ಸಿನ ಪಾತ್ರನೇ ಈಲ ಪಂಡದ ಗುಡಿಯ ನನ್ನ ತಳಮಲ್ಪುನು ಸಮತ್ತು ಎಲ್ಲೆ ಕಾಡಿದ ಪಯಣದು ನಮ್ಮ ಮಾತೆರ್ಲ ಸಜ್ಜಾಗ ಹೊಳವಿ ಬದುಕಿನಲ್ಲಿ ಪುರಾಂತಕರುಡನಿ ಏನವ ಗುಡುದ ಶರಣನು ನಡೆಯಲಿರಲಿದ್ದು ಉದಯ ಜನಿ ರವಿ ಮೆರೆದ ಅಣ್ಣ ಬಲರಾಮ ಕೋಡೆ ಪುರ್ತುಕಂತರ ಅನಗ ನಮ್ಮ ಈ ಮಧುರ ಪಟ್ಟಣನು ಬತ್ತದ ಸೇರಿಯ ಒಂದು ಬೇಕ್ಯ ಅಕ್ರೂರಜ್ಜರು ಆರ್ಲ ಇಲ್ಲಗ ಬರಡು ಬಂದು ಭಾರೀ ರಂದೀರ್ ಅರೆಗ್ ಸಮಾಧಾನ ಮಲ್ತದು ಇಂಚಿ ಬನ್ನಗ ತೇರು ಮುರ್ಕಾಂಡ್ ನನ್ನ ಸಮಯ ಒದಿತು ಬೈದಂಡು ಆಯ್ನಾತು ಬೇಗ ಕಂಸನ ಆಸ್ಥಾನನ್ನು ಸೇರೋನ್ಗ ಅವಂದ ಬೇಕ್ಯ ಅಣ್ಣ ಆದಿನ ಪುಷ್ಟು ಪೂರ ಪಡೆ ಆತನೆ ಅವು ಅಂದಣ್ಣ ಮುಟ್ಟದಾನ ವ್ಯವಸ್ಥೆ ಆಪುಣಂತ ಒಂದು ಅಜ್ಜನೇ ಅವಳು ತಾನೇ ಕಣ್ಣು ಕುಳೋದಿಲ್ಲ ತಾಯಿಗೆ ಏನು ಜೀತು ಮಲ್ಲ ನೆರುಮ ಸಾದಿದ ಬಣ್ಣಾಗ ಹಾ. ಸಾದಿದೆಲ್ಲವನ್ನ ಬಿಡ್ದು ಬೆಂಕಿ ಕಾಡು ತಾನವೇ ಅಣ್ಣ ನವ ಈರ್ವೇರ್ಲ ಈ ಊರಿಗೂ ಹೊಸಬ್ಬೇರು ಅಂಚ ಪಟ್ಟಣದ ಸೌಭಾಗ್ಯನ ತೂವೊಂದು ಬನ್ನಗ ಪನಿತ ಕೂಡ ಕಾಜಿನಿ ಪರಮೋಸಾಡು ಮನ್ನಿ ಪಡು ಎಂಚಿನ ಪರಮೋಸಮ ಪಡ್ಡೈ ತೂವೊಂದು ತೆಂಕಾಯಿ ಬೋಮನ ಕ್ಯಾರಮೆಂಡಲ್ಲ ಅವು ಬುಡ್ಲೆನ್ನ ಕುಡಿಯರೆ ಅಂತ ಬತ್ತೊಂದೇನ ಅಂಚತ್ತು ವಿಷಯ ಬುಡ್ಲೆ ಎಂದು ಬನ್ನಿ ಅಂತ ಬಾಣ ಅವೊಂದು ಈರ್ನ ಕೈಟು ಅವು ಗಂಟಿಚ್ಚಿನ ಓ ಉಂಡು ಅಂದು ಇಂದು ಹಾ. ಮಡಿ ಬಂತದು
ಉಂಗಾದು ನೆರಿದಿದ್ದು ಈಸು ದಿನ ಕುಂಟದ ಗಂಟು ಓಹೋ ಈರ್ ಮಡಿ ಮಲ್ಪುನಾರ ಅಂದ ದಾನ ಹೊಡಿತು ಓ ಮಡ್ಡೆಲರೇ ಮಡಿ ಮಲ್ಪುನಾರತೆ ಅಂದ ದಾನ ಹೊಡು ತೂಲೆನ್ನ ಎಂಕಲ್ ಮಾಡ್ದಿನ ಪಾರ್ದಿನ ಕುತ್ತೈತ ಮಾತ ಮೈಲಿ ಅದು ಬೋತುಂಡು ಐಕೆ ಓಡಾದು ಇರ್ನ ಗಂಟೆಡು ಎಂಕ್ಲೆ ಗಾಪಿನ ಸುತ್ತೈತಲೇನು ಕೊಡ್ದು ಎಂಕಲ್ನ ಕುಂಟುಲೇನು ತಂದು ಮಡಿ ಮಲ್ತದ್ದು ಕೊರ್ವಾರಣ್ಣ ತೀರ್ಸಿದ ಪಕ್ಕದ ಆಯ ಮಲ್ಪರು ತಾನೆ ಇನ್ನೊಂಚಿ ನಾಟ್ಯದ ಪಾತೆರ್ನ ಕೆರಮೆನು ಹೌದಾನೆ ಆಡುನಿ ತಾನೆ ಆಡುನಿ ಆದ್ಯರು ಪಂಡ ಹಾ ಗೊತ್ತಾಂಡು ಈರು ಮಲ್ಲಾರಂದತ ಅವ ಮೇಗ ತೀರಿ ಅಂದು ಅವೇ ಈರು ಮಲ್ಲಾರದು ಬಂಡಿ ಆತಿಯಾ ಎನ್ನಂಚಿ ನಾಟ್ಯದ ಪಾತೆರ್ನ ಕೆರಮೆನು ಇಜ್ಜ ಮುಖ ಇತ್ತ ಪಾತೆರ ಹಿಡ್ದಾದಪ್ಪ ಯಾನ್ ಏರೆಂದು ಗೊತ್ತುಂಡ ಮೆನಿಕ್ಲೇಗ್ ಏರಪ್ಪ ಈರು ಈ ಊರ್ದ ಅರಸುಲೇರು ಅಂತ ತೆರಿಯುವ ಈರ ನಮಿನಿ ಯಾನತ್ತು ಮುಖ ಆಂಡಲ ಒಂಜಿಲೆ ಕೊಟ್ಟು ಸಮ ಅವೆಂಚ ಸುರೂಕು ಬ್ರಹ್ಮದೇವರು ಸೃಷ್ಟಿ ಮನ್ಪುನಾಗ ಸುಮಾರು ರಾಶಿ ಪಾಡಿಯರು ಐಟು ಸುರೂಕು ಉಂಡಾತಿನಾರು ಎಂಕ್ಲ ಅಜ್ಜರು ಅಂದು ಅರ್ನ ಮುಂಡೋಡು ಅರಸೆ ಎಂದು ಬರೆದಿತ್ತೇರು ಆಂಡ ಜೀವಕಲೆ ಕೊರ್ತಿಜರು ಆನಂದ್ ಉದಲ್ ಆ ರಾಚವದ ಅಡೀರ್ದು ಚಿನ್ನನ್ ಬರೆಯ ಸುರನ್ ಆತ ಕೊಡ್ತಾನ ಜೀವಕಲೆ ಕೊರ್ರಿ ಆ ಮುಂಡದ ಬರ ಹೋದನಾಗ ಅವು ಅರಸೆ ಬೋದು ಅಗಸೆ ಅಂಚೆ ಎಂಕಲ್ನ ಜಾತಿ ಉಂಡಾತೀನಿ ಇವ್ರದ್ದು ಅರಸುಲು ತೊಟ್ಟೆ ಮಲ್ಲ ಕಂಸರಾಜೇರಿ ತೊಟ್ಟೆ ಮಲ್ಲ ಮೆನಾನಲ್ಲ ತೊಟ್ಟೆಡಿಲ್ಲಿ ತೊಟ್ಟೆತ್ತು ಮೇವು ಪಟ್ಟ ಮಲ್ಲ ಕಂಸರಾಜೇರಿ ಪಟ್ಟ ಮಲ್ಲ ಕಂಸರಾಜೇರಿ ಅರ್ನ ಕುಂಟುನು ಮಡಿ ಮನ್ಪುಣ ರಾಜ ಮಧ್ಯಲೆ ಮೇಯಾನಿ ಓಹೋ ಇತ್ತ ಎಂಕುಲಿಯರ್ ಎಂದು ತೆರಿಬನಿ ಹೇಗೆ ಯಾರ್ನ ನಿಕ್ಲು ಕಳರಾಜ ರಾಜ ಕಾಕಿ ತಿಳಿಯದೋ ನಿನಗೆ
ಅಂಚತ್ತು ಇರು ಸಾಮಾನ್ಯ ಮಡ್ಯಲೆರತ್ತು ಹೊಳರಾಜ ಮಡ್ಯಲೆರೆಂದಿರನು ಪುಗರ್ನಿ ಅಂಚ ಪಾನೆ ಎಂಕುಲೇರನ್ ತೆರೀಚೆರೆಗು ಮನಿಕಲು ಎಂಕುಲು ಕಂಸ ಮಹಾರಾಜರ್ನ 60 ಬಂಡ ಅಂಗಡಿ ಬಾಲೆರು ವಾ ತಂಗಡಿ ಬಾಲೆ ದೇವಕಿ ದೇವಿ ಕಂಸರಾಜನ ತಂಗಡಿಯತ್ತೆ ಅಕಲ ಜೋಕುಲೆ ಎಂಕುಲು ಇಕಲ ದ್ಯಾಕಿನ ಜೋಕಲ ಅಂದು ದಾನಂಡು ಅಲ್ಲ ರಾಜಿ ಜೋಕ್ಲೇನು ಪಾತೆಗೆ ಮೊರಂಟೆ ಹಾಕಿದೆ ಕೆರ್ಪುನೆ ಯಾನೆನ್ನ ಕನ್ನಡ ತೂತೆಗೆ ಅಂದು ಆಯ್ತು ಏನನೆ ಗರ್ಭ ಜಾರ್ದುಳಿಗೆ ಅಂದ ಏಳ್ನೆತವೇ ಹೋದು ನಂದ ಗೋಕ್ಲೋಗ ಸೇರ್ತೀನಿ ದೇ ಮೂಲುಂತೊಂದೈತೆ ಮೇನೆ ನನ್ನೆ ಬಲರಾಮೆ ಯಾನೇರಂದು ತೆರಿವಾ ಏನ್ ಮನೆ ಗರ್ಭಡಿ ಬುಟ್ಟಿನ ಶ್ರೀಕೃಷ್ಣ ಯಾನೆ ಎಂಕಲ ಅರಸುಲು ಪಂತೇರು ಈ ಸಿಕ್ಕಿನ ಅಲ್ಪ ನಾಚುದು ತೊಂದುದು ಕೆರಿಯೇರಿ ಅಂಚತ್ತು ಆರೆ ಎಂಕ್ಲೇನು ಮೋ ಕೆಡಲೇ ಇದ್ದೀನಿ ಅಂಚಾದೇ ಬೈತೀನಿ ಎಂಕುಲು ನನಾಂಡೆಲ್ಲ ಕುಂಟುನು ಕೊರುವರ ದಪ್ಪ ಜೋಕುಲ ತಾನೆ ಅರಸುಲು ನಿಕ್ಲೆ ನೋಚುದು ಕೆರಿಯರಲ ಪಂತಿಜೇರು ಕುಂಟು ಕೊರಿಯರಲ ಪಂತಿಜೇರು ಅಂಚಾದು ನಿಕ್ಲೆ ನಿತ್ಯ ಬುಡ್ಪೆ ಎಂಕುಲು ಬುಡ್ಪು ಚತ್ತೆ ಬುಡ್ಪೆ ಪಂಡತ್ತ ಎಂಕುಲು ಬುಡ್ಪು ಚತ್ತ ಬುಡ್ಪೆ ಪಂಡ ಎಂಕುಲು ಬುಡ್ಪು ಚ ಏನು ಬುಡ್ಪೆ ಪಂಡತ್ತ ಅವನ್ನ ವರ ಪೋಲೆ ಮುಳ್ತು ಜೋಕುಲಂತೆ ಪೋಡಿರ ಓಯ್ ಹಾಗಾದ್ರೆ ಇನ್ನು ಗಂಟೆ ಮಿಂದಸ್ತಾನೆ ಮತ್ತೆ ನೋಡು ಇನ್ನ ಗಂಟೆ ಇಕ್ಕದಾಯ ಮಾರೆ ಗೊತ್ತಾರ ನೀನು ಮುಚ್ಚಿ ಬಂಗು ತಿಂಡಿದ್ದಾರೆ ಇದ್ದ ಒಳ್ಳ ಬೀತಿದ್ದಾರೆ ಮಕ್ಕಳ ಕೇಂದ್ರ ನಮ್ಮ ನಿನ್ನ ಗಂಟಿತ್ತು ಮರ್ಯಾದಿಡು ಕೊರಿಯ ಕೊರಿಯ ಏನಡಿ ಇಜ್ಜನ್ನ ನಿನ್ನ ಕೈ ತೋಜಾಲ ದೇ ಅವು ಕೈ ತೋಜಾಲ ರಾಷ್ಟ್ರ ತೋಜಾಲ ಸಾರೆ ಇಚ್ಚಿಂದ ಪಣ್ಣೆ ಕಣ್ಣು ಹೊಕ್ಕಣಮ್ಮ ತುಯ್ಯರೆ ಒಂದು ಕಲ್ವನಲ್ಲ ಕಣಲ್ಲಿ ನಮ್ಮ ಬಲಿಯಾರ ರಾಮ ನಿನ್ನ ಕೈ ತೋಪ ಏನಂಡ ಇಜ್ಜನ್ನ ಕೈ ತೋಜಾಲನೆ ರಾಡ್ಲ ರಾಡ್ಲ ತೋಜಾಲ ಅಲ್ಲ ದಿಕ್ಕಿ ಮಡ್ಡಳ ರೀತಿನ ಕುಂಟುನು ಎಂಕಲು ಪಾಡೋನ್ಯ ಎಂಕಲ್ನೊಟ್ಟಿಗಿತ್ತಿನ ಜವನೆರಿಗ್ಲ ಪಟ್ಯ ಅಂಚನೆ ದುಂಬುಗು ಬನ್ನಗ ಕುಂಟು ಪಲ್ಲು ನಾಯವರಿ ನಮಕ್ ಪೊರ್ಲುದ ರಡ್ಡು ಮೇಲಂಗಿನ ಕೊರಿ ಅವೆನು ಪಾಡೊಂದು ದುಂಬತ್ತ ಬನ್ನಗ ಮಾಲೆಗಾರೆವರಿ ಬೇತೆ ಬೇತೆ ಪೂತ ಮಾಲೆಲೇನು ಅಂಚನೆ ತುಳಸಿದ ಮಾಲೆಲೇನು ಭಕ್ತಿಡೆ ಕಿಕ್ಕಿಲ್ಗ ಪಾಡಿ ಅವೆಲ್ಲ ಪಾಡೊಂದು ದುಂಬು ಬನ್ನಗ ಅರಮನೆಗೆ ಗಂಧ ದಟ್ಟಿಕೊನ ಪುನಃ ಒಂಜಿ ಪುಂಜವು ತಿಕ್ಕ್ಯಾಲತ್ತ ಅಂದು ಬೇಕ್ಯ ಹ ಹಾಲೇನು ತೂನಾಗ ಅಲ್ಲಿ ಕೂಡ ಬಂದು ತೆರೀಜಿ ಹ ಅಲ್ಲ ಶರೀರನು ತೂನಾಗ ಬೂಜಿ ಗಡೆಟ್ಲ ಎಟ್ಟದಿತ್ತಡು ಅಂದು ಆಂಡ ಅಲ್ಲ ಮನಸ್ಸು ಮಾತ್ರ ಎಡ್ಡೆ ಹ ಅಲ್ಲ ಕೈಟಿತ್ತಿನ ತರೆದಿ ಗಂಧನು ಬೂಜಿದು ಮುಂಡಗು ಬೊಟ್ಟನ ದಿಯಲು ಅಂದು ಒಂದು ಮಿಗ್ಯ ತಾನೆ ಅಲ್ಲ ಎಟ್ಟದಿತ್ತಿ ಶರೀರನು ಹ ಹಣ್ಣು ಮುಚ್ಚುನೆ ಎದ್ದು ಹಣ್ಣು ಮುಚ್ಚುದು ಬುಲವನ್ನೇ ಎದ್ದುಲೈ ಸರಿ ಮಲ್ತದ ಅವೇ ಇಷ್ಟ ಮಿಗ್ಯ ಅವು ಮಾತ ದೇವೇರ್ನ ಮಹಿಮೆ ಎನ್ನ ಕೈ ಇರ್ದೆ ಅಂಚ ಮಲ್ಪಾಯರು ಅಲ್ಲ ಪಾದದ ಮಿತ್ತು ಎನ್ನ ಪಾದನು ದಿಯೆ ಅಂಗೈನು ಒಕ್ಕಡು ಕೊರ್ದು ಒರಾನೆ ದೇರ್ತೆ ಲಟ ಲಟನೆ ನೆತ್ತಿ ಪೋಪಿನ ಶಬ್ದ ಬತ್ತನು ಅಲ್ಲ ಎಂಕುಲ್ಲಕ್ಕನೆ ಸರಿಯಾಯಲು ಅವು ಮಾತ ಉಪ್ಪಡು ಪೊರ್ತು ಉದಿತ್ತು ಬೈದನು ಆಯ್ನಾತು ಬೇಗ ಕಂಸನಾಡಿ ಚಿತ್ತದಲ್ಲಿ ಬೆದರಿ ತಲೆಗೊತ್ತಿ
ವ್ಯರ್ಥ ಭರಿಸಿದೆನೆಂದು ಮತ್ತೆ ಒಳ ಸರಿದು ಮಡಲುತ್ತ ಗುಪ್ತದೊಳಗಿದಳು ಹೆಂಚಿನ ಅನರ್ಥ ಒಂದು ಏನನ್ನು ಕೆರೆಯರೆಂದ ಉಂಡಾತಿನ ಕೃಷ್ಣನ ಕೆರ್ಪಾರ ಅವೇ ತೋ ಕಸರನ್ನು ಕಡಪುಡಿಯ ಆಂಡ ಆ ಕೃಷ್ಣ ಮಕ್ಕಳೇ ಕೆರಿಯಗೆ ಅಂಚಾದಿ ఆయన ఇడిగలెప్పుడు అదుకెరుపున ఉద్దేశుడు అక్టోరాలు గడపుడియ ఆయనొట్టు వచ్చిన కృష్ణే సాగిడ తిక్కి రాజమడ్డలేని కెరియగా ಅವತ್ತು ಮಲ್ಲ ಇಸ್ಮಯ ಪೂಜೆಗೆ ರೀತಿನ ಆಮಲ್ಲ ಬಿರುನು ಒರಿಯದಿರ್ತದೆ ಲಟಕ್ಕ ಅಂದು ಪೊಲಿತೆಗೆ ಆಯ್ತು ಶಬ್ದಗೂ ಇಡೀ ಮಧುರನವರ ಅದರಳಕ್ಕಾದು ಪಟ್ಟದ ಮನೆಟಿ ಇತ್ತನು ಯಾನೇ ಅವರ ಅಲ್ಕರ ತೀರ್ಥಭೂರಿಯ ಬಿರುತ್ತ ಕಾಪುಗು ನೇಮಕ ಮಲ್ತಿ ದಂಡಿದ ಜವನೇರಳು ಅಕ್ಳು ಇರುವೆರೆ ಕೆರಿಯರೆಗೆ ಎತ್ತ ಈ ವರ್ತಮಾನ ಕೇಂಡಿ ಬಕ್ಕ ಮನಸ್ಸೇ ಕೆಸರು ಕಲಡಿ ಕೆದುತ್ತಲಕ್ಕ ಆತಂಡು ರಾಜಸಭೆ ಮುಗಿತದೆ ರಮನೆಕ್ಕೆ ಬೆತ್ತ ರಾತ್ರದ ಮನಸ್ಸೇ ಮೆಚ್ಚಿಸಿ ಛೇ ಮನಸ್ಸು ಸರಿದಿನ ಮನಸ್ಸೆಂಚ ಮೆಚ್ಚುನಿ ಜಪ್ಪುನದಕ್ಕೆ ಬತ್ತಿನಲ್ಲ ತರಟವೇ ತಿರ್ಗೊಂದುಂಡು ಅತ್ತೆ ಆ ಮೂಜಟ್ಟಿ ಪೊನ್ನನು ಸದ್ದ ಮಲ್ತು ಮುಡಿಯಕ್ಕೆ ಅತ್ತ ನನ್ನ ಮಾತು ತೂನಗ ಎನ್ನ ಆಪತ್ತು ನಾನೇ ಲೆಪ್ಪೋಲೆ ಬರ್ಲಕ್ಕಾಡು ಸರಿಯಾಡು ಹೊತ್ತು ನಡಿಯಲ್ಲ ಕಾರಿಂಡಿ ಎತ್ತದು ಅಂತ ನೀವಿರುವೆ ಸಜ್ಜಾಗುಗದಿ ತಾಪವಡಿದಿ ಕನಸಿಗಳು ಲೋಭದ ಸ್ವಪ್ನವ ಕಂಡಂದು ತಲೆಂದು ಏನ ಮಾಡಲಿ ನಾನಿನ್ನೇನ ಕಂಡೆನು ಕನಸಿನೊಳು ಏನ ಮಾಡಲಿ ನಾನಿನ್ನೇನ ಕಂಡೆನು ಕನಸಿನೊಳು ಏನಾಗುತ್ತಿದೆಯೋ ನಾನೇನ ಮಾಡುವೆನೋ ನಾನೇನ ಮಾಡುವೆನೋ ನೆತ್ತಿಗೆ ತೈಲವೈ ಹೊತ್ತುದ ನೆತ್ತಿಗೆ ತೈಲವೈ ಹೊತ್ತುದ ತೈಲವ ಹೊತ್ತುದ ತೈಲವ ಹೊತ್ತುದ ಮೃತ್ತಿಗೆ ಲೇಪಿಸಿ ತನುವಿಗೆ ಮೃತ್ತಿಗೆ ಲೇಪಿಸಿ ತನುವಿಗೆ ಕತ್ತೆಯ ನಡರುತ ಕತ್ತೆಯ ಅಡರುತ ಕತ್ತೆಯ ನಡರುತ ಕತ್ತೆಯ ಅಡರುತ
ಎದೆಗೆ ಎನ್ನದನ್ನು ಹಾಡದು ಮೇಯ್ಕ್ ಕೆಂಪು ಮಣ್ಣನ್ನು ಪುಜಿದು ಕೆಕ್ಕಿಲ್ಗ ಕೆಂಪು ದಾಸ ಅಂದ ಮಾಳೆನ ಪಾಡುದು ಕತ್ತನ ಮಿತ್ತುಕೊಳ್ಳುದು ತುಂಕಾಯಿಗೆ ಬೋಪುನ ತೂಯ ಕನ್ನಡ ಇಂಚಿತ್ತಿನೇನು ಮಾತ ತುಂಡ ಮರಣ ಸೂಚಕಗೆ ಐಟ್ಲ 4ನೇ ಜಾಮದ ಕನ ಸಿತ್ತನೆ ಆ ಪುಣ್ಣಿಗೆ ಮಗಾಂಡ ಎಂಕ ಮರಣ ಬೆದರುತ ತಾನೆತ್ತರೆ ಬೆದರುತ ತಾನೆತ್ತರೆ ಎನ್ನೆದೆರಿಗೆ ಸತ್ತವರಿದಕೋ ಎನ್ನೆದೆರಿಗೆ ಸತ್ತವರಿದಕೋ ಎನ್ನೆದೆರಿಗೆ ಸತ್ತವರಿದಕೋ ಕದಕುದಲೆಂದ ಮರ್ದಪ್ಪುವರಿಯನೆಲ್ಲನು ಬಿಡದೆ ಕದಕುದಲೆಂದ ಮರ್ದಪ್ಪುವರಿಯನೆಲ್ಲನು ಬಿಡದೆ ಇದೆ ಎನ್ನಯ ತಲೆ ಇದೆ ಎನ್ನಯ ತಲೆ ಎನ್ನಯ ತಲೆ ತಡವರಿದಿದರೆ ನಗದು ಕಾಣದು ತಡವರಿದಿದರೆ ಎನಗದು ಕಾಣದು ಅಧಿಕದಿ ದರ್ಪಣ ವೀಕ್ಷಿಸಲು ಅಧಿಕದಿ ದರ್ಪಣ ವೀಕ್ಷಿಸಲು ಇದರೊಳು ಕಾಣಿಸದು ಅಧಿಕದಿ ದರ್ಪಣ ವೀಕ್ಷಿಸಲು ಇದರೊಳು ಕಾಣಿಸದು ಏನ ಮಾಡಲಿ ಏನು ಮಾಡಲಿ ಕಾಣದ ಕೊಡಿಗಡಿ ಹೊರ ಕಣ್ಣು ಮುಚ್ಚಿದು ಬೋಂಡು ಇರ ಕಣ್ಣು ಬುಲ್ಲಾರು ತೂಪೆ ಇದರವೇನೊಂದು ಪುನಿ ಹಾ ಭೂತನಿ ಸಕಟೆ ತೇನುಕೆ ಒಳಂಬೆ ಒಚ್ಚೆ ಹಗಸುರೆ ಮುಕ್ಕಳು ಮಾತ ಒಟ್ಟಾದು ತೆಲ್ತೊಂದು ತಾಟಿ ಒಟ್ಟೊಂದು ಜನರು ಲೆತ್ತೊಂದುಲ್ಲೇರು ಅದ್ರದ್ದು ಹಾರ ಬಲೆ ವೀರಿಗೆ ಮೂರು ಜಾಗಾದ ತುರಿದಿದ್ದ ಬೇಗ ಬಲೆ ರಾಯರ ಬಂದು ಬರೊಂದುಲ್ಲೇರು ಓ ಅಂದ ಸರಿ ಬರ್ಪೆ ನೋಡಿ ಬರ್ಪೆ ಮುಕ್ಕಳು ಮಾತು ಸೈತ್ರ ಹಾಕುಲತ್ತ ಇದ್ದೇಜಿ ನಾನು ಬರ್ಪುಜಿ ಶರಣ ಬಿಡ್ಲೆ ನಾನು ತರ್ಕದ ಪದ್ದದು ಮನೆಯರ ತೂಪರ ಲೇಡಿ ಉರ್ದು ಬಲಿತೇರಿ ಬೊಕ ಬಲಿಪಂದೆ ಯಾನಿ ಹೇರಿ ಪಟ್ಟ ಮಲ್ಲ ಕಾಂಸೆ ಆಡ ತಾಯಿಗಿಂಚ ಮಾತಾ ಒಂದುಂಡು ತಾರೆ ನಿಮ್ಮ ತರೆನೇ ಹಾಳಾದು ಪೋಂಡತ್ತ ತರೆ ಇನ್ನ ತರೆಯನ್ನು ಕೈಗೆ ಸಿಕ್ಕೊಂಡಿದ್ದ ಅಯ್ಯೋ ದೇವರೇ ಓ ತುಡಾರು ಅಂತ ಕಮ್ಮಿ ಆತಿಂಡಿ ಬಲ್ಪುದ ನೀನು ಚೂರು ಮಲ್ಲ ಮಲ್ಪುಗ ಎಂಚಿನ ಆಚಿನ ಒಂದು ಓಜುನು ಮುಂಜೆ ತುಡರತ್ತ ಆಡ ಎನ್ನ ಕಣ್ಣಿಗೆ ಅಡ್ಡಾದ ತೋದನ್ನುಂಡು ಅಯ್ಯೋ ದೇವರೇ ಎಂಕ ಮರಣ ದುರುಳನೇ ಪರಿಮರುಗಿ ದುರುಳನೇ ಪರಿಮರುಗಿ ತನ್ನಯ ನಯನವನು ತೆರೆದು ಓಡಲು ನಯನವ ತೆರೆದು ಓಡಲು ತನ್ನ
ತೈ ಮಿತ್ತು ತಿರ್ತು ಅಲ್ಪ ಮುಲ್ಪ ಅಲ್ಪ ತುಂಡಲ ಕೃಷ್ಣನೇ ತೋಜಂದುಳ್ಳೆತ್ತ ಇದಾಯ್ತು ಉಳಾಯಿ ಮರ್ಯಾರೆ ಸಾಧ್ಯನೇ ಇಜ್ಜಿ ಅಪ್ಪ ಕಾಂಡ ಇವೆ ನನ್ನ ತಯ್ಯರ್ದೇ ಪಿದಾಯಿ ಬತ್ತಿನ ಅದು ಕೊಡು ಆವಡು ಬಗೆಟ್ಟೆ ಆವಡು ಈತ ದಿನ ಅರೆ ಚಣ ಬುಡಂದ ಕೃಷ್ಣನೇ ಇನ್ನೊಂದಿತ್ತಿನಯೇ ಯಾನು ಅಂಚಾದು ಕೃಷ್ಣನಿಯನ್ನ ಉಡಾಲ್ದ ಮಂಟಪೆ ನಿಲ್ಲ ಮಲ್ತಿನ ಯಾನೇ ಪುಣ್ಯಾತ್ಮಿ ಯಾನೇ ಧನ್ಯಾತ್ಮಿ ಓಹೋ ನೇ ಸಂದಿಪ್ಪೇರ ನಾನು ಮುಂತೆ ಬರ್ತು ಪುಣಿ ಗುರಿಜ್ಜನ ಈ ಪೊರ್ತುದ ಆಡಲ ಜತಿ ತಂದಿದ್ದೀರಿಗ ವಸುದೇವನ್ ಕೇರ್ಲಿ ಆನ ಬಡದಿಲ್ಲ ಕೇರ್ಲಿ ಪರಬೇರ ಕೇರ್ಲಿ ಜೋಕುದಿಲ್ಲ ಕೇರ್ಲಿ ಆ ಮುಜಾಡೆ ಉಗ್ರದೇನಲ್ಲ ಕೇರ್ಲಿ ಓಯ್ ಅದೇ ನಮ್ಮೆ ರತ್ತ ಮಾರೆ ಅಮ್ಮೆ ಅಮ್ಮೆ ಅತ್ತು ಗುಮ್ಮೆ ಯಾನ ಉಗ್ರ ಸೇನ ಪುಡಿದಿನ ಆನೆ ಅತ್ತಿಗೆ ಏನ ತಮಿಳು ಪನ್ಪುನಾಯೆ ಎನ್ನಪ್ಪಿಡು ಮೋಸಡಿ ಸೇರ್ದು ನಾನು ಪುಟುದಿನಿಗೆ ಆಯಲ್ಲ ಕೇರ್ಲಿ ಆಯ್ತ ಅಮ್ಮೇನು ಯಾರು ತೋನು ఈయన కృష్ణ బండ దూరం ఉంటూ వరణ్ణి నురుక్కుదు బద్దది మంగళకలాగిది ఎన్న చక్కెళ్ళు కుల్లెత్త ఎన్న చక్కెలు బండ కైకంజి మేపానగా పచ్చలన పెరుప్పున మన్నుద దిగ్గం చెంజనంబే అరసుళ్ళే ఇంచింత సలిగే ఎంచినత పగలు ಬೇಗ
ಅನ್ಕೆ ಪೇತೆ ಎರಡ ಮಾಮಣ್ಣ ಪೆದ್ದಂಡ ಅಪ್ಪೆ ತಾಕಂಡ ತಮ್ಮಲೆ ಪನ್ಪಿನ ಪಾತಿರ ಇಚ್ಚ ಈರು ಎಂಕ್ಲೇನು ತಾಕ ಚಿರಂಡಲ ಎಂಕ್ಲೆಗೆ ತಮ್ಮಲೇನೆ ಅತ್ತೆ ಆತೆ ತಂದೆ ಏನೇನ್ ಎಂಕ್ಲೇನು ಆತ್ ಮೋಕೆಡೆ ಬರ್ರೆ ಬಂತಾರತ್ತ ಅಂಚಾದೆ ಇರ್ನ ಚಕ್ಕೆಲ್ಲು ಕುಲ್ಲಿರಿ ತಪ್ಪಾನೆ ಮಾಮಣ್ಣ ವಾಪಸಾಲಕ್ಕೆ ಏನರ ಬುಡಾದಿನತ್ತು ಹಿಂಗ್ ಅನ್ಯಾಯ ಮಲ್ತೀವ ನಿನ್ನನು ವಿಚಾರಣೆಗೆ ಅದೇ ಹಿಡಿಗೆ ತರ್ಪಾದೀನಿ ಯಾನಕ್ಕೆ ಏನ್ಲೆಕ್ಕ ಮಾತಾ ಸಾರಿ ಉತ್ತರ ಕೋರ್ಲ ಈ ಕಡೆ ಹೊರ್ತಿ ಪೊಂಜವ ತಿತ್ತಲ್ಲ ಪುಂಜುವ ವಾ ಪುಂಜವ ಮಾಮಣ್ಣ ಪೂತನಿ ಬನ್ ಪುನಾಲು ಅಂದು ಬತ್ತಿತ್ತಲ್ ಅಂದ ಅಲ್ಲಿ ನಾನೇ ಕಡ ಪುಡ್ದೀನಿ ಅಂದೆ ದಾಯ ಕೂಡದು ಎಡ್ಡ ಸ್ವಭಾವದ ಪುನ್ನಾಲು ಪಾಪ ಎದ್ದೊಟ್ಟಿಗೆ ಆಲಸ ಆಯ್ತುಂಡು ಮಿರಟ್ಟು ಪೇರ್ಲ ಕುತ್ತೊಂದಿತ್ತುಂಡು ಇಕ್ಲೇಗ್ಲ ಅಪ್ಪೆನ್ನು ಮಿರ ಬೇರೆ ತಿನ್ಪಿದ ಋಣ ಇಜ್ಜತ್ತ ಬಂದು ಸೈಯಾಡಿ ನಿಕ್ಕುಲಾಂಡಲ ಪರಡು ಕಡಪುಡಿಯ ಆಂಡ ಈ ಅಲ್ಲಿನ ಕೆರಿಯಾಗ ಎತ್ತ ತಾಯಿ ಇಜ್ಜ ಬಂತ ಎಂಚ ಕೆರ್ನಿಂದ ಎಡ್ಡೆ ಪುಂಜುವುದಾಲತ್ತಿ ಎಂಕಲ್ ನಾಡೆ ಬರ್ಪುಡೇರು ದುಂಬು ಅವೇತೋ ಜೋಕುಲು ಬಾಲ್ಯನಿ ತನ್ನ ಮಿರಪೇರು ಕೊಡ್ದು ಎದ್ದು ಬತ್ತಿತ್ತಿನಾಲು ಅಂಚನೆ ಎಂಕಲ್ ನಾಡೆಲ್ಲ ಬತ್ತಿತ್ತಾರ ದಾದ ಮಲ್ಪುನು ಆಲೇ ಸೈತಾನ ಮಾಮಣ್ಣ ಅವ್ಯಂಚಯ ಸೈತೀನಿ ಮಾಮಣ್ಣ ಯಾನ ಅಲ್ಲ ಮಿರಪೇರನು ಪರಿಯೆ ಐಟಿತ್ತಿನ ವಿಷನು ಕಡೆಬಾಯಿಡು ಕಾರ್ಯ ಅಪಗಯಾನ ಇಲ್ಲದೆ ಬಾಲೆ ಅತ್ತೆ ಮಾಮಣ್ಣ ಆರು ಸೈತಿ ಒಕ್ಕಲ ಚುಂಬೊಂಡ ಎತ್ತೆ ಶಕಟನ ದಾಯಕೇರಿಯ ಶಕಟನ ಬಂಡಿದ ರೂಪಡು ಬತ್ತೆ ಯಾನ್ ಬಂಡಿಗೆ ಕಾರದೀನಿ ಮಾತ್ರ ಬಂಡಿ ಪುಡಿ ಪುಡಿ ಮಾಮಣ್ಣ ಏನಕ್ಕೆ ಎಂಚ ಸೈತೀನಿ ಕತ್ತೆ ದೊರಟು ಬತ್ತೆ ಆಯನೆ ನನ್ನ ಅಣ್ಣ ಬಲರಾಮ ಕಾರಿಡು ಪತ್ತದು ನೆಲಕ್ಕೆ ಬಕಾಸುರೆ ಆಯವರಿ ಕೊಂಗು ದೊರಟು ಬತ್ತೆ ಆಯನ ಕೋಕಣ್ಣ ಬಿಚ್ಚಾದ ಕೆರಿಯ ವತ್ಸ ಎಂಚ ಸೈತೀನಿ ಮಾಮಣ್ಣ ಆಯ್ ತೂಯರೆ ಬಾಲೆ ಕಂಜಿ ಆಂಡ ಆಡಿತ್ತೀನಿ ಮಾಮಲ್ಲ ನಂಜಿ ಆಯಲ್ಲ ಯಾನೇ ಕೆರೆ ಮಾಮಣ್ಣ
ಅಂಚೆನೆ ಹಳಂಬೆ ಕೇಶಿ ಅಗಾಸುರೆ ಪುನಾವರ್ತೆ ಮಕ್ಕಳೇನು ಮಾತ ಕೆರ್ದು ಇಡೇ ಮಾತದ ಕೋಳಿ ಬಿಡ್ತು ತಲಿಪದ ನಿಕ್ಕ ಪರಂದೊಂದು ತಿನಿಯರ ಬಿಡಂದ ಇನ್ನ ಪರವಾದ ಕದಲ್ ನಿನ್ನ ಅಂತ್ಯಕಾಲ ವೈದ್ಯನೇ ಈ ಬೀಟೋರ್ದು ಚಪ್ಪಳ ವೈದ್ಯ ತಪ್ಪುತ್ತೀಯ ಕಂಸೆ ಸೈತೆ ಈ ಮೇ ಸೈತಿನೇರ್ ದಾವರ ಈ ನಾಡಕ ಬತ್ತಿದಿನ ಗ್ರಹಣ ಬಿಡುಗಡೆ ಆಯ್ಲ ಕಾಡು ಎಂಕಲ್ನ ಅಪ್ಪೆ ಅಮ್ಮೆರೆಲ್ಲ ಅಜ್ಜ ಉಗ್ರಸೇನ ಮಹಾರಾಜ ಎಲ್ಲ ಅಂಚೆನೆ ಒರಿದಿನ ಯಾದವರೆಲ್ಲ ಮಾತ ಕರ್ಪೆಲ್ಲಿರ್ದು ಗುಡ್ಪಾಯ ಈ ಎಡ್ಡೆ ಗಳಿಗೆಡೆ ಮಾತಿರೆಗ್ಲ ಎಡ್ಡೆನೆ ಯಾವಡು ಬಂದು ಆ ಜಗನ್ಯಾಪಕ ಶಕ್ತಿನ ಸುಗಿತೊನ್ಗ ಭದ್ರಂ ಶುಭಂ ಮಂಗಳಂ ಶ್ರೀ ಸರಸಿ ಜನೇತ್ರಯರು ತೋಷದಿ ಕರೆದರು